ಇನ್ನು ಮೆಲ್ಕಾರ ಬೇಸ್ ರೋಡ್ ಸರ್ಕಲ್ ತಲುಪಲ್ಲತ್ತೆ ಅಲ್ಲಿ ತೋರ್ತಾನೆ ಉಂಟ ಪೋಪುನೇ ಬಂಗ ಧೂಳು ಧೂಳು. ಹಾಯ್ ಹಲೋ ನಮಸ್ತೆ ಮಾತಾಡಿಗಳ ನರಹರಿ ಪರ್ವತ ಕೂಡರ ನಿಕ್ಲಿಗೆ ಮಾತಾಡಿಗಳ ಚಾನಲ್ಗೆ ಸ್ವಾಗತ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲಿಗೆ ಲಾಸ್ಟ್ ವೀಡಿಯೋಗೆ ಮಸ್ತ್ ಎಡ್ಡ ರೆಸ್ಪಾನ್ಸ್ ಕೊಡ್ತಾರೆ. ಅಂಚನೆಗೆ ತುಂಬ ವೀಡಿಯೋಸ್ಗಳ ಎಡ್ಡ ರೆಸ್ಪಾನ್ಸ್ ಕೊಡಲಿ. ನನ್ನ ಬರ್ಪಿನ ವೀಡಿಯೋಗಳ ಮಸ್ತ್ ಸಪೋರ್ಟ್ ಮಾಡ್ತದೆ. ಒಂದೊಂದು ಈ ವಿಡಿಯೋನು ಸ್ಟಾರ್ಟ್ ಮಂತೊಂದಿಲ್ಲ ಯಾಕಂದ್ರೆ ನಮ್ಮ ಆ್ಯಕ್ಚುಲಿ ಬೀಚ್ ರೋಡ್ ಇಲ್ಲ, ಬೀಚ್ ರೋಡ್ ಸರ್ಕಲ್ ತಲುಪಲ್ಲತ್ತೆ ನಮ್ಮತ್ತೆ ನೀ ಮುಲ್ಪಡ್ದು ನರಹರಿ ಪರ್ವತಕ್ಕೆ ಪೋಂದಿಲ್ಲ. ಈಶ್ವರ ದೇವರನ ಸಾನ್ನಿಧ್ಯ ಪರ್ವತ ಬಂಡಿ ಬತ್ತಿಗೆ ನಿಗಲೇ ಗೊತ್ತಾವು. ಬತು ಉಂಟ ನಿಂತು ಆಯ್ತು ಅಂದಿದ್ದಿ ಮಾರೆ. ಪರ್ವತ ಬಂಡಿ ಬೆಟ್ಟಿಗೆ ನಿಗಲೇ ಗೊತ್ತಾವು ಪರ್ವತ ಬಂಡ ಮಿತ್ತಬೇಕು. ಸೊ ಇತ್ತು ನಮ್ಮ ಯೂಟ್ಯೂಬ್ ಚಾನೆಲ್ ಸ್ಟಾರ್ಟ್ ಆಗಿಬೊಕ್ಕ ಪೋಪಿನ ದೇವಸ್ಥಾನದ ವೀಡಿಯೋಸುಡು ನಾಲ್ನೇದ ಮಸ್ತ್ ಎತ್ತರದ ದೇವಸ್ಥಾನಕ್ಕೆ ಹೋಗಿಲ್ಲ. ಇಲ್ಲಿಗೆ ಕೊಡೋರ ಥ್ಯಾಂಕ್ ಯು. ಇನ್ನು ಲಾಸ್ಟ್ ವೀಡಿಯೋಗೂ ಮಸ್ತ್ ಎಡ್ಡ ರೆಸ್ಪಾನ್ಸ್ ಕೊಡ್ನೆ. ಎಡ್ಡ ಕಮೆಂಟ್ಸ್ ಬೈದಿದೆ, ಎಡ್ಡ ವ್ಯೂಸ್ ಬೈದಿನ, ಬೇರೆ ವೀಡಿಯೋಸ್ ಎಡ್ಡ ಲೈಕ್ಸ್ ಬೈದಿದೆ. ಥ್ಯಾಂಕ್ ಯು ಸೊ ಮಚ್. ಮೇಲೆ ಬಲೆ ನಮ್ಮತ್ತೆ ಬೀಚ್ ರೋಡ್ ಸಂಕಡಿಲ್ಲ ಸಿಗತ್ತ ನಡುವೋಟಲ್ಲ ರಸ್ತೆ ಬತ್ತೆ ನಡುಕು ಇಪ್ಪನಾಗ ತೋಲಿ ನಿಕ್ಲೆಗೆ ಆಮೇಲೆ ಹೊಸತ್ತು ಕೊಡಂಜಿ ಬ್ರಿಡ್ಜ್ ಆ ಒಂದುಂಡು ಡಬ್ಬಲ್ ರೋಡ್ಗೂ ಧೂಳು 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 ಮಗ ಧೂಳು ದಿನಕ್ಕೆ ಧೂಳು. ಈ ಧೂಳುಡು ಪೋರ ಅಪ್ಪಜಿ ದಾದ ಮಲ್ಪುಣ್ಣಿ ಧೂಳು ನಮಗೆ ನನಗೆ ಸರ್ ಅಲ್ಲಿ ತೋರ್ತಾನೆ ಉಂಟ ಪೋಪುನೇ ಬಂಗ ಎಲ್ಲ ಮದುವೆಗೆ ಮೀನು ಪಿದಾರ್ದ ಬತ್ತೆ ಒಳ್ಳೆಲ್ಲ ಫಂಕ್ಷನ್ಗೆ ಹೋಗ್ಕೊಂಡು ನಿನ್ನ ಪಿದಾರ್ದ ಬೈಕಡೆ പോയി ದಾದ ಜಾಕೆಟ್ ಪಾಡಂದೆ ಎಡೆ ಎತ್ತಿನ ಕಂಬ್ಳೋಡು ಹತ್ತಲೆಕ್ಕ ಕಂಬ್ಳಾಗ ಹೋದ ಹತ್ತಲೆಕ್ಕ ಅಂದ ನನ್ನ ಕೆಸರು ಧೂಳು. ಈ ರೋಡ್ ಬರ್ತಬಾರ್ದು ರೋಡ್ ಕನ್ಸ್ಟ್ರಕ್ಷನ್ ದಾದ ಮಲ್ಪುಣಿ. ಮತ್ತೆ ಪಾನೇರ್ಗೆ ಭತ್ತ ಪಾಣೆಮಂಗಳೂರು ನಮ್ಮ ಉತ್ತರದ ಅಡೆ ಮಟ್ಟ ಪೋಪುನೇ ಮಲ್ಲ ಒಂಜಿ ಜೀವನದ ಸಾಧನೆ ಅಂತಲೆಕ್ಕ. ಓಲಿ ಪಾನೇರದ ಅಪ್ಪನ ಸಾನ್ನಿಧ್ಯ ಶ್ರೀ ಸತ್ಯದೇವತೆ ಕಲ್ಲುಟ್ಟಿ ದೇವಸ್ಥಾನ ನರಿಕೊಂಬು ಪಾಣೆಮಂಗಳೂರು ಪೋಯ ರೋಜಿ ಗಾಡಿ ಉಂಡತ್ತ ಮಲ್ಲುಂಡತ್ತ ಮಲ್ಲುಂಡತ್ತ ಇಂಚೆನೇ ಪೋಡತ್ತ ಎಂಚಾಪನು ವ್ಲಾಗ್ ಎಡಾಪಡಾ ಪಲ್ಲೆತಾ పోయి పేరు వృత్తి చేసి ఏనార కారు ಒಂದು ಬೋರ್ಡು ಮಾರ ಭತ್ತ ಮೆಲ್ಕಾರ್ ಸಿಟಿ ಗೊತ್ತಾಗಿ ಮೆಲ್ಕಾರ್ ಸಿಟಿ ನಾನನ್ನು ಚೇಂಜ್ ಆಗ್ತಾನೆ ಏಪಲ್ಲರ ಬರ್ಪನಾಕ್ಲಿಗೆ ಡೈಲಿ ಬರ್ಪನಾಕ್ಲಿಗೆ ಅಂದು ಮೆಲ್ಕಾರ್ ಏಪಲ್ಲರ ಬರ್ಪನಾಕ್ಲಿಗೆ ಇನ್ನು ಮೆಲ್ಕಾರ ಹಂಚೆ ಆತಾನೆ ಈ ರೋಡ್ ಕರ್ತಕ್ಕೆ ಬರ್ತದೆ ಹಂಚಿ ಹಿಂಗೆ ಕೂಡ ಹೌದಾದ ಅಂತ ಗೊತ್ತಾಗಿ ಹೋಗಿ ರಾಣಿಕ್ಲೆಗೆ ದೇವಸ್ಥಾನದ ಒಂದು ಪರ್ವತ ನರಹರಿ ಪರ್ವತ ಯೋಜನವೇ ನರಹರಿ ಪರ್ವತ. ಬೀಚ್ ರೋಡಿದ ಪಕ್ಕ ಪಾನೇರದ ಪಕ್ಕ ಮೆಲ್ಕಾರದ ಪಕ್ಕ ಬೋಲಂಗಡಿ ನೆಕ್ಸ್ಟ್ ಪರ್ವತ. ಆಲ್ಮೋಸ್ಟ್ ಮಾತಾಡಲ್ಲ ಗೊತ್ತಿಪ್ಪುಂಡು ಪೋಪುನಕ್ಲೆ ಮಸ್ತ್ ಉಲೈದಲ್ ಟೆಂಪಲ್ ಹತ್ತು ಆಂಡಲಕ್ಕೆ ಎಲ್ಲಾರು ಪೋನ್ನಕ್ಲೆ ಎಪ್ಪೇರು ಅವು ಅಲ್ಪ ಉಂಡ ದೇವಸ್ಥಾನ ಅಂಚಿನಕ್ಲೆ ಎಪ್ಪೇರು ಗೊತ್ತಿಪ್ಪುಜಿ ದೂರದ ಅಕ್ಲೇಪುರ. ಸೊ ಅಕ್ಲೆಗೋಸ್ಕರ ಒಂಜಿ ವೀಡಿಯೋ ತೊಲೆ ನಮ್ಮ ದೇವಸ್ಥಾನದ ಮುಟ್ಟ ಬತ್ತ ದೇವಸ್ಥಾನದ ಮುಟ್ಟ ಬೈಜ ಮುಲ್ಪನೆ ರೈಟ್ಗೆ ಆಯ್ತು ನೋಡು ದ್ವಾರ ಪರತ್ತ ಆತಂಡು ದೇವಸ್ಥಾನಕ್ಕೆ ಪಪ್ಪಿನ ರೋಡು ತೋಡಿ ಬರೆಗೆ ಅದು ದಾರ್ನ ಮಟ್ಟ ಕ್ಲೀನ್ ಉಂಡು. ಕಾರಿಂಜದ ಎತ್ತರ ಇಜ್ಜಿ ದೇವಸ್ಥಾನ ಅಂತ ಎತ್ತರ ಕಡಿಮೆ ತೋಡಿ ಮುಟ್ಟ ಬತ್ತ ಇತ್ತು ಪೋಯರ್ಲ ರೋಡ್ ಉಂಡು ಓಪನ್ ಆಗ್ಲಿ
ನಮ್ಮ ಮುಲ್ಪನಿ ಗಾಡಿನ ತಗ ಮುಟ್ಟು ನಡ್ಕೊಂಡು ಬೈ ವರ್ಷದ ಪದ್ಯಕ್ಕೆ ಏನು ನಿಕ್ಲಿ ನಾನು ತಲ್ತಿರ್ದು ಬರ್ತೀನಿ ರೋಡ್ ಸೀದಾ ಅಡೆಗೆ ಹೋಗ್ಕೊಂಡು ನಮ್ಮ ಗಾಡಿ ಬರ್ಸಿ ನಡ್ತಂದು ಪೋಯಿಂದ ಬರ್ತೀನಿ ಪೊಯ್ ಬಲ್ಲ ನಡ್ತಂದು ಜನ ನೋಡ್ಲಿರಿ ಬೋರ್ಡ್ ಬರೆದಿರಿ ಹಿಂದೂ ಸಾಂಪ್ರದಾಯಿಕ ಉಡುಗೆಯನ್ನು ತೊಟ್ಟು ದೇವಸ್ಥಾನ ಪ್ರವೇಶಿಸಬೇಕಾಗಿ ವಿನಂತಿ. ತೂವಳ್ಳಿಗೆ ಹಿಂದುವೆ ದೇವಸ್ಥಾನ ನರಹರಿ ಪರ್ವತ. ಓಕೆ, ನಮ್ಮ ದೇವಸ್ಥಾನದಲ್ಲಿ ಪೂಜಾರಕ್ಕ ಫ್ರೆಂಡ್ಸ್, ನಿಖಲ್ ದೇವಸ್ಥಾನ ಇಂಚೋಂಡು ಅಂತೀಯಾರು ಮತ್ತು ವಿಶೇಷವಾದ ಬಂಡ ಮುಲ್ಪಾಡ್ದು ದೇವಸ್ಥಾನ ಬತ್ತುಂಡ ಸುತ್ತಲ ನಿಖಲೆ ತೋಜನ ವ್ಯೂಸ್, ಸೂಪರ್ ವ್ಯೂಸ್. ಬೊಕ್ಕದ ಬಂಡ 3-4 ಪವಿತ್ರ ತೀರ್ಥಲುಲ್ಲ ಶಂಖ, ಚಕ್ರ, ಗದಾ, ಪದ್ಮ ಅಂದೆ ಅವು ನಮ್ಮ ಮಹಾಭಾರತ ಯುದ್ಧ ಇನ್ನ ಟೈಮಡು ಶ್ರೀಕೃಷ್ಣ ಬೊಕ್ಕ ಅರ್ಜುನ ಪಂಡ ಶ್ರೀಕೃಷ್ಣ ಪಂಡ ಹರಿ ಅರ್ಜುನಗೆ ನರ ಅಂಚಾದು ನರ ಹರಿ ಎಂದಿಟೆಗೆ ಪುದರಾಯಿನಿ ಅಕ್ಕಲು ಮಂತಿನ ಯುದ್ಧದ ಒಂಜಿ ಪ್ರಾಯಶ್ಚಿತ್ತಗೋಸ್ಕರ ಇಡೆ ಬರ್ತದೆ. ಮುಲ್ಪ ಶ್ರೀಕೃಷ್ಣೆ ಶಂಖ, ಚಕ್ರ, ಗದಾ ಬೊಕ ಪದ್ಮ ಅಂದ್ 4 ರೀತಿದ ಶಂಖ ರೀತಿ ಬೊಕ ಗದಾ ರೀತಿ, ಪದ್ಮ ರೀತಿ, ಚಕ್ರ ರೀತಿ 4 ರೀತಿದ ಒಂಜಿ ತೀರ್ಥಕೆರೆನ ಉತ್ಪತ್ತಿ ಮಲ್ತದೆ. ಐಟ್ ಮೀದು ನೆಕ್ಸ್ಟ್ ಒಂಜಿ ಶಿವಲಿಂಗನ ಸ್ಥಾಪನೆ ಮಲ್ತದೆ. ಒಂಜಿ ಇತಿಹಾಸ ಉಂಡು ಇಟೆಗ್. ಇಂದು ನಮ್ಮ ಸಮುದ್ರ ಮಟ್ಟದ 1000 ಫೀಟ್ ಮಿತ್ ಹೈಟ್ ಉಂಡು. ಎಂಕ್ ತೆರಿನ ಮಟ್ಟದ ಇನ್ಫಾರ್ಮೇಷನ್ ಈ ದೇವಸ್ಥಾನಕ್ಕೆ ಇತ್ತೆ. ಬೊಕ್ಕ ನಿಕ್ಲೆಗೆ ದಾದ ಹೆಚ್ಚು ಗೊತ್ತಿತ್ತಂಡ ಕಮ್ಮಿಟೆಡ್ ಪಾಡ್ಲೆ ಮುಲ್ಪ ಬತ್ತನ ಒಂಜಿ ಆರಾಮ್ ಫೀಲ್ ಆಪುಂಡು. ದಾಂಡ ವಾಮ ಇಟ್ಟು ತುಂಡ್ರ ನಿಕ್ಲೆಗೆ ಮಸ್ತ್ ಪೊರ್ಲುದ ವ್ಯೂಸ್ ತಿಕ್ಕೊಂಡು ಅವಿನ ಎಂಕ್ ಮೊಬೈಲ್ ತೂದು ಪಾತೆರ ಒಂದು ಜಾನ ನಿಂಗೆ ಅಡಿಗೆ ತುಕ ಅಂದ ಅಂದುಂಡು. ಸೊ ನಿಕ್ಲ ಬಲೆ ಬರಂದನಕ್ಲ ಬಲೆ ಬತ್ತನಕ್ಲ ಕುಡೋರ ಬಲೆ ಮತ್ತು ಒಂಜಿ ಸ್ವರ್ಗ ಗೊತ್ತಲೆ ಕಾಪ ಗೊತ್ತಿಜಿ ಸ್ವರ್ಗ ಎಂಚ ಉಂಡು ಅಂಡ ನಿನಗೆ ತುಂಬ ಬಂದಿ ಸ್ವರ್ಗ ಅಂಚ ಉಂಡು ಪ್ಲೇಸ್. ಒಂಜಿ ಎಂಕ್ ತೋಜನ ಮಟ್ಟ ಅಲ್ಪ ಬರ್ಸ ಬೂಡ್ದುಂಡು ನಿಕ್ಲೆಗೆಲ್ಲ ತಜಿಪಾವೆ ತುಲೆ ಅಲ್ಪ ಬರ್ಸ ಬರೋದುಂಡು. ಫುಲ್ಲು ಬರ್ಸ ಬರೋದುಂಡು ಅಲ್ಪ. ಅವೇ ಮುಲ್ಪ ಗುಂಡ ಬಾರ್ಸಾಪುರದ ಕಾಲೇಜ್ ಪ್ಲೇಸ್. ವಾವ್, ತಲೆ ದೇವಸ್ಥಾನ ಸುತ್ತಲ ವ್ಯೂ ಉಂಡು. ದೇವಸ್ಥಾನದ ಪಿರೌಡ್ಲ ವ್ಯೂ, ಆ ಸೈಡ್ ವ್ಯೂ, ಈ ಸೈಡ್ ವ್ಯೂ. ದೇವಸ್ಥಾನದ ಎದುರು ಪೂರ್ವಡು ನಿಕ್ಲೆಗ್ ಸುಲ್ಲಮಲೆ ಬಲ್ಲಮಲೆ ತೋಜುಂಡು. ಅವೇ ದಕ್ಷಿಣಡು ಕಡೆಂಜ ಮಲೆ ತೋಜುಂಡು. ಸುತ್ತಲ ಬಾರಿ ಪೊರ್ಲುದ ವ್ಯೂ ತೋಜುಂಡು.
ತೋಲಿ ಇಂದು ತೋಜಿನ ನಿಕ್ಲೆಗೆ ಗದಾ ತೀರ್ಥ ಇಂದುವೇ ಗದಾ ತೀರ್ಥ ಬಾಕಿದ ಮೂಜಿ ತೀರ್ಥ ಕೆರೆ ತೀರ್ಥಡುಂಡು ಅಂಚನೆ ಬಾಕಿದ ಮೂಜಿ ತೀರ್ಥ ಕೆರೆನ ತೀರ್ಥ ಗೊತ್ತು ಕಬಲೆ ದೇವಸ್ಥಾನ ಎದುರು ಮೇಟು ದಕ್ಷಿಣದ ಭಾಗಡು ಬಾಕಿದ ಮೂಜಿ ಕೆರೆಕ್ಕುಲ್ಲ ತೀರ್ಥ ಪೋಡು ಕೆರೆക്ക് ತೋಲಿ ಒಂದು ಚಕ್ರ ತೀರ್ಥ ಮಿತ್ರರು ಪೈನ ಗದಾ ತೀರ್ಥ ಒಂದು ಚಕ್ರ ತೀರ್ಥ ತೋಲಿ ಮೂರು ಬೋರ್ಡುಲ್ಲ ಪಾಡ್ತಾರೆ ಚಕ್ರ ತೀರ್ಥ ಅಂದು ಚಕ್ರಾಕಾರ ಲಿಪ್ಪನದಾದ್ರೆ ಒಂದು ಚಕ್ರ ತೀರ್ಥ ತೋಲಿ ಅಂಚನೆ ಒಂದು ಶಂಖ ತೀರ್ಥ ಶಂಖಾಕಾರ ಲಿಪ್ಪನದಾದ್ರೆ ಒಂದು ಶಂಖ ತೀರ್ಥ ತೋಲಿ ಇತ್ತೆಲ್ಲ ನೀರಿನ ಜೊಂಡು ಒಂದು ಐತ ಬೋರ್ಡುಲ್ಲ ಪಾಡ್ತಾರೆ ಶಂಖ ತೀರ್ಥ ಅಂದು ಅವೇ ನಿಕ್ಲೆ ಪದ್ಮತೀರ್ಥ ಇದರದ್ದು ಮಿತ್ತುಂಡು ಬಲೆ ಅವೆನ್ನ ತೂಕ ಪದ್ಮತೀರ್ಥ ಪದ್ಮಾಕಾರಡುಂಡು ಪದ್ಮತೀರ್ಥ ತೋವಳಿ ಇಂದುವೇ ಪದ್ಮತೀರ್ಥ ಕಪ್ಪೆಲಾಗಿಂದು ನಮ್ಮ ಸ್ವಲ್ಪ ಇಂಚಿಗೆ ಕೊಂಡ ಸ್ವಲ್ಪ ವ್ಯೂಸ್ ತಿಕ್ಕೊಂಡು ಫೋಟೋಶೂಟ್ ಮಾಡ್ಕೊಂಡು ಓದಿ ಪಡ್ದಿಂಚ ಬಂದಾಗ ಸ್ವಲ್ಪ ತಿಕ್ಕೊಂಡು ವ್ಯೂಸ್ಕೋಲಿ ಮುಲ್ಪಾಡ್ದು ಆಮೇಲೆ ಮೇಕೆ ಪೋಂದಿಲ್ಲ ದೇವಸ್ಥಾನದ ಇದು ದೇವಸ್ಥಾನದ ಪಿರಾವದ ಮೆಟ್ಟಿನಂಕ ಈ ರೀತಿ ಒಂಜಿ ವ್ಯೂ ತಿಕ್ಕೊಂಡು ತೂವಳಿ ನೆಂಪಲ್ನೇ ಕಣೆ ದೇವಸ್ಥಾನದ ವಾಮೇಟೆ ಪೊಂಡಲ್ಲ ನಂಗೆ ಒಂಜಿ ಪೊರ್ಲುದ ಪಂಡ ಪೊರ್ಲುದ ವ್ಯೂಸ್ ತಿಕ್ಕೊಂಡು ಇನ್ನು ನಿಕ್ಲೆಗೆ ಬೆಲೆ ಬರ್ತದೇ ಅನುಭವಿಸೋಡ ತೂವಳಿ ದೇವಸ್ಥಾನ ಎತ್ತುಕೊಂಡಿರೋ ಮಿತ್ತುಂಡೊಂದು A few moments later. ಫುಲ್ ಗಾಳಿ ಮಲ್ಲ ಬರ್ಸ ಬರ್ಪುಂಡು ಓ ಇನ್ನು ಗಾಡಿ ಕೀ ಅವಳು ಬೇಕು ನಾನು ಮಾರೆ ಓಕೆ ಫ್ರೆಂಡ್ಸ್ ನಿಕ್ಲಿತ ತೀಯಾರು ದೇವಸ್ಥಾನದ ಸುತ್ತಲ ವ್ಯೂಸ್ ಅಂಚನೆ ಮುಲ್ಪದ ಒಂಜಿ ಎಲ್ಲೆ ಮಟ್ಟ ಒಂಜಿ ಇನ್ಫಾರ್ಮೇಷನ್ ಕೊರಿಯೆ ಅವು ಏತು ನಿಕ್ಲೆಗ್ ಅಂಡರ್ಸ್ಟ್ಯಾಂಡ್ ಅರ್ಥ ಆಂಡ್ ಗೊತ್ತಿಜ್ಜಿ ಬರೀ ಒಂದು ಟ್ರೈ ಮಾಡ್ತೆ ಮತ್ತೊಂದು ಇನ್ಫಾರ್ಮೇಷನ್ ಸೊ ಈ ವ್ಲಾಗ್ ನಾನು ವಿಡಿಯೋಗೆ ಎಂಡ್ ಮಂತೊಂದುಲ್ಲೆ ವೀಡಿಯೋಸ್ ತಗೊಂಡಿಪ್ಪಲೆ ಲೈಕ್ಸ್ ಮಂತೊಂದಿಪ್ಪಲೆ ಶೇರ್ ಕೊರೊಂದಿಪ್ಪಲೆ ಚಾನೆಲ್ನೆಲ್ಲ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ಪನ್ನೊಂದು ಈ ವಿಡಿಯೋ ನಾನು ವಿಡಿಯೋಗೆ ಎಂಡ್ ಮಂತೊಂದುಲ್ಲೆ ಥ್ಯಾಂಕ್ ಯು ಸೊ ಮಚ್ ಕೊಡಾರ ನಿಕ್ಲೆಗ್ ನಾನೊಂಜಿ ವ್ಲಾಗ್ಡ್ ನಾನೊಂಜಿ ದೇವಸ್ಥಾನ ಅತ್ತಂಡ ದೈವಸ್ಥಾನ ಅತ್ತಂಡ ಒಂಜಿ ಎಡ್ಡೆ ಪ್ಲೇಸ್ ತೋಜಿಪ್ಪಾರ ಟ್ರೈ ಮಲ್ಪೆ ಥ್ಯಾಂಕ್ ಯು ಈ ವಿಡಿಯೋ ಇಷ್ಟ ಬಂದಿನಿ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು